ಮಾರ್ನಿಂಗ್ ಮಾತೆರೆಗಳ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಿಟೀಸ್ ಥಿಂಕ್ ಪೀಸ್ ಬಕೇನು ಚಲ್ಲರ ಮಾತೆಲ್ಲ ಖುಷಿ ಖುಷಿ ಆದ ಸೌಖ್ಯ ಎಲ್ಲರತೆ ಶುಕ್ರವಾರ ಇನಿ ಅಂಚ ಕಾಂಡದ ಪುರ್ತ ಆತಂಡು ಒಂಜಿ ಬೇಲೆ ಮಲ್ತು ಬತ್ತೆವು ಒಂದು ನಿಗ್ಲೆ ಗೊತ್ತಿಪ್ಪು ಡೈರಿಗೆ ಪೋದ್ ಬತ್ತಿನ ಕಾಂಡೆ ನಮ್ಮ ಸುರುತ ಕೆಲಸವೇ ಮೋನೆ ಪುರ ದೆಕ್ಕದು ಪೋದ್ ಬತ್ತು ಬೊಕ್ಕ ಚಾ ಬರ್ತೀನಿ ನಾನು ಇತ್ತಕ್ಕೆ ಇದೆಟ್ಟು ಕುಲ ಒಂದು ನಾನು ಬಾರಿ ಸೆಕೆ ಚಳಿ ಪೂರ ಬೋಣ್ ತೋಜುಂಡು ಕೂಡ ಸೆಕೆತ ಸೀಸನ್ ಸ್ಟಾರ್ಟ್ ಆಣ ಅಂತ ಗೊತ್ತಿರ್ತಕ್ಕ ಅದನ್ನು ಬೆಚ್ಚ ಬೆಚ್ಚ ಹಾಕು ಉರಿ ಉಂಡು ಮೇ ಪೂರ ಉರಿ ಉಂಡು ಕಿದೆಟ್ ಬತ್ತು ಕುಲ್ಲು ಒಂದೆ ನೆಟ ಒಂಚೂರು ತಂಪಾಪುಂಡು ಇಲ್ಲೇ ನೆಟದ ಸದಸ್ಯರೇನು ತಿಕ್ಕಾವೆ ಇಲ್ಲ ದದದೆ ತುಪ್ಪಿನಿ ತುಪ್ಪಿನಿ ಅಮ್ಮನ ಬರೀ ಈಟು ಒಂದು ತದ ತುಪ್ಪಿನಿ ಕುಡೊಂಜೆಲ್ಲ ನೆಟ್ಟೆ ಅಂತಿರ್ತಡಲ್ಲ ಅಲ್ಪ ಜೊತೆ ಒಂದು ನಮ್ಮ ಐತ ಅಮ್ಮನವ್ರ ಇಟ್ಟು ರಡ್ಡು ಬಾಬುನಗು ರಡ್ಡು ಅಮ್ಮನ ಬರೀಟುಲ್ಲ ನೆಕ್ಲೆ ನನ್ನ ಪಿದೆ ಕಟ್ಟಾರೆಂಡು ಈ ಚಾತ ಬಾಯಿದ ಅದನ್ನು ಸ್ಪೆಷಲ್ ಅವನೊಂದು ಅದಂತೂಕ ಕಿಚನ್ಗೆ ಹೋಗಿ ಅಮ್ಮ ಮಲ್ತೊಂದುಲ್ಲೇರು ಕಪ್ಪ ರೊಟ್ಟಿಗೆ ನೀತ ಸ್ಪೆಷಲ್ ಮಣ್ಣದ ಓಡು ಕಾವಲಿ ಅತ ಮಣ್ಣದ ಕಾವಲಿ ಓಡು ತಾಲ ಅಂತೆ ಕಪ್ಪ ರೊಟ್ಟಿಗೆ ಓಡು ಮಸ್ತ್ ದಿನ ದಿಂಚಿ ಇತ್ತು ಜನ ನಾಯಿ ಕೂಡ ಬರ್ತಾಳೆ ನಮ್ಮ ಇಲ್ಲ ಡೊನ್ನಿ ನಾಯಿ ಇಜ್ಜು ಮಾತ್ರ ನಮ್ಮ ಜಾಲಿಗೆ ರಡ್ ಬರ್ಪ ರಡ್ಡದ ಕೆಲವು ಬರ್ಪ ಪಾಡಿಗೆ ಹೊಡೆಂತುಂಡು ಒಂದು ಪೆತ್ತಗೆ ಕೆದುತ್ತ ನೀರು ಮಾತ್ರ ಬರ್ಪಿನ್ಗೆ ಐಕ ಅಮ್ಮ ಇನಿ ಅಬ್ಬೆ ಸ್ವಲ್ಪ ಒಂದು ಲೇರ್ ನೆಟ ಇಲ್ಲಾಡ್ದು ಪರ್ದು ಪಾರೆ ಪುಂಡಿದ ನೀರು ಒಂದು ಪರ್ಪು ಜುಂಡಿ ಇಜುಂಡ ಹಾಂ ತಿರ್ತ ಕೆದ್ದುಂಡ ಅದು ಅಲ್ಪ ಪೋದು ನೀರು ಪರ್ಪಿನ್ಗೆ ಓ ಬಾಬು ಬಾಬು ಅಮ್ಮ ನಕದೀನಿ ಮುಂಡ ಚಂಡಿ ಹಂಚಿದೆ ಮೊನ್ನದೆ ಕಪ್ ಕಪ್ ಹಾಕ್ತೀನಿ ಅವಳು ಮುಸುಂಟು ಮುಸುಂಡು ಕಪ್ ಕಪ್ ಅದು ಹೊತ್ತುಂಡು ಪಾಪ ನೋಯ್ ಗೊತ್ತಾಯ್ತಲ್ಲ ಯಾನಕ್ಕೆ ತೆಲ್ತಂದಿಲ್ಲ ಅಂದು ಗೊತ್ತಾಯ್ತಲ್ಲ ಯಾನಕ್ಕೆ ತೆಲ್ ಅವ ಆಯ್ತಾ ಬಾಬು ದಾದದೆ ಸಮ ಮೀಪಾದ ಜನ ಬಾಲೆಗ್ ಬಾಬು ನಿತ್ತು ತೋಟೋಡು ಸ್ಪ್ರಿಂಕ್ಲರ್ ಚಾಲು ಆ ನೀರು ರಟ್ಟಣತೆ ಐಕ್ ನೆನ್ ಕಟ್ಟದೀನಿ ಐತೆ ಇಂಚೆ ನೀರು ರಟ್ಟು ಬೊಕ ನೆಟ್ಟೆ ಪೂರ ಕಂಜಿಲೇನು ಪೂರ ಕಟ್ಟಂತಾನೆ ಪೆತ್ತ ಕಂಜಿಲೇನು ಕಪ್ಪಾತನದ ಅಂದಿಗೆ ಮುಗ್ಲ ಪಿದೆ ಕೊಣಕನ ನಾನು ತಾರೀಕು ಸಮ ಎಣ್ಣೆ ಪಾಡ್ದೀನಿ ರಡ್ಡು ದಿನ ನಂಚಿ ರಾತ್ರಿ ಎಣ್ಣೆ ಪಾಡ್ಜೆ ತಂದಿಲ್ಲ ಎಡ್ಮದ ಎಣ್ಣೆ ದಯಪಣ್ಣ ನನ್ನ ತರೆ ಪುರ ತಾಳ್ರೆ ಶುರು ಆತನು ಸಮ ಎಣ್ಣೆ ಪಾಡು ಜೊತೆ ದುಮ್ಮಾಂಡ ಉರುಡು ಪುನಂಚ ಡೈಲಿ ಪಾಡೋದಿದ್ದೆ ಐಕೆ ಕೂಡ ಸ್ಟಾರ್ಟ್ ಮಲ್ಪೋ ಒಂಚೂರು ತಂಪು ಎಡ್ಮದೆಣ್ಣೆ ಮಾತ್ರ ಕಪ್ಪ ಹಾಪುಂಡು ಪಂಡ ತರೆ ಪುರ ಬೊಲ್ದು ಹಾಪುಚಿ ಹಾಂ ಬೊಕ ತರೆಕ್ಲ ಕಣ್ಣಿಗೆ ಎಡ್ಡೆ ನಿದ್ರೆ ಬರ್ಕೊಂಡು ಇಡ್ಡೆ ಮಸ್ತ್ ಪೂರ ಬೆನಿಫಿಟ್ ಉಂಡಾಯ್ತಾ ಎಡ್ಮದೆಣ್ಣದ ಐಕಿತ್ತೆ ಡೈಲಿ ಇನಿ ಡೇ 2 ರಾತ್ರಿ ಪಾಡ್ಜೆ ಇದೆ ನನ್ನ ಪಗೆಲ್ಗು ದೆಕ್ಕ ಕೂಡ ರಾತ್ರಿ ಪಾಡೋ ಸೊ ಮಸ್ತ್ ಕಮ್ಮಿ ಹಾಕೊಂತಾರೆ ಅನ್ನು ಈ ಪಾಠ ಸ್ಟ್ರೆಸ್ ಅಂದು ಜಾಸ್ತಿ ನೈಟ್ ಭಾರಿ ಡಿಸ್ಕಷನ್ ಆಂದಿತ್ತು ಪಕ್ಕಿಲ್ಲೇನ ಯಾ ಬತ್ತಿನ ಬಂದ್ ನಾನು ಅಲ್ಲ ಬಿಜಿಕ್ರೆ ಪಕ್ಕಿಲ್ಲೇನ ನಾ ಒಂದು ತುಲ್ಲಲ್ಲ ಮೂಂದ್ಲ ಬೈದೀನಿ ಇವಡೆ ಹೋಗಿನಿ ಈ ಬೈದಿನ ಪಿರೋಡು ಅವಳು ವೈಟ್ ಇರಲಿ ನಾನು ಪೇರು ಬರ್ನ ತೂದಿತ್ತೆ ಅಲ್ಪೊಂಚಿ ತಾರೆದ ಮರ ಉಂಡತೆ ಆಯ್ತಂಜಿ ಗೆಲ್ಲಡು ಪ್ಯಾರೆಟ್ ನಗುಲು ಏತಿತ್ತಗೊಂಡು ಪನ್ನಗ ಕೆಲವು ಪ್ಯಾರೆಟ್ ನಗುಲು ಇತ್ತೆ ಇಂಕೆ ನೋಡಿ ಆ ತಾರೆದ ಮರಟ್ಟು ಆಯ್ಕಲ್ಲ ಗೂಡುಂಡು ಅಂಚ ಒಂಜಿ ಮರಟ್ಟು ಮಸ್ತಿತ್ತು ಪಚ್ಚ ಕಲರ್ದ ಪ್ಯಾರೆಟ್ ಗಿಳಿ ಅವು ನಾನು ಪ್ರಯತ್ನ ಬರೋದಿಲ್ಲ ನೆಟೆ ತೂವರೆ ಇಂಕ ನೆಟೆ ತಿಕ್ಕೊಂದಿಜ್ಜೆ ಒಂದು ಚಕ್ಕಾರುಂಡು ಅದಕ್ಕೆ ಪೋಂದಿಜ್ಜಾನು ನಮ್ಮ ನನಗೆ ಮಂಕಿ ಆಯ್ ನಾಯಿ ಪಾಪ ಮನಿ ಪೂಜೆ ಐಕುಂದು ಮೂಲ ಐಕ ಅನ್ನೆ ಅಲ್ಪುಂಡು ಬರೀತ ಕೊಡೊಂಜಿ ನಾಯಿ ಬರ್ಪುಂಡು ಅವು ಮೊಲೆಂಗೆ ಗಿರ್ತೊಂದೆ ಪೊಪ್ಪುಂಡು ಪಿಂಕಿನು
ಮೊಗುಲ್ ದಾದ ಪಾತೇರ ಎಂಕೊಂತ ಅರ್ಥ ಒಂದಿಜ್ಜಿ ಭಾರಿ ಜೋರು ಲಡಾಯಿ ಆತ ನಾರ್ಮಲ್ ಕಾನ್ವರ್ಸೇಷನ್ ಗೊತ್ತಿಜ್ಜಿ ಕಾಣೆ ಅದ ಮೊಗಲ ಚರ್ಚೆಲು ಪೈ ನಮ್ಮ ಪೈತೀರಾ ಪೈ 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 ಸರ್ಕಸ್ ಉಡೆ ಪೋಪಿನಿ ಓ ಚಿರತೆಲು ಪೂರ ಇಂಚೆನೆ ಮರಾಠ ಮಿತ್ತರದಕ್ಕೂ ಒಂದು ಚಿರತೆ ಮೆಗ್ದಿ ಆತ ಅಂತ ತಿರ್ಜಪ್ಪು ತಿರ್ಜಪ್ಪು ಏ ತಿರ್ಜಪ್ಪು ತೂಪಿಂತದ್ದು ಕೂಡ ತೂಪಿಂತುಲ್ಲಾಗೆ ಏ ತಿರ್ಜಪ್ಪು ಐಕ್ ಜಪ್ಪರೆ ಆಪುಚ್ಚಿಗೆ ಐಕ್ ಯಾನ್ ಜಪ್ಪಡ ಅಡುಗೆ ಅಲ್ಲ ಚಪ್ಪು ತಿರ್ತೆ ಏನು ಚಪ್ಪು ತಜ್ಜಿ ಚಪ್ಪು ಪೋಪ ಪೋಪ ನಾ ಪೋಪ ಮಿತ್ತು ಅರೆ ತಿತ್ತು ಚಪ್ಪಡ ಒಂದಿಲ್ಲ ನಿಕ್ಕು ಅಬ್ಬಾ ತಿತ್ತು ಪೋಪ ನಾನು ಅಂಕಲ್ಗೆ ಯಾನ್ಲ ಪಿಂಕಿಲ್ಲ ಇಲ್ಲ ಬತ್ತ ಪಿಂಕಿನ ಎರ್ತೊಂಡು ಇರ್ಲಲ್ಲ ತುಂಬ ರೋಡ ದೇವಣ್ಣಗ ಒಲ್ ನಾಯಿಲೆನ ರಾಶಿ ಬತ್ತಿತ್ತು ನಲ್ಪ ಇದೇದ ನಾಯಿಲು ಕೂಡ ಬತ್ತಿತ್ತು ಕಂಡೋಡು ನೆಕ್ಲ ಪೋಡಿಗೆ ಹೆಂಗೆ ಗೊತ್ತಾಣ ಈಗ ಮತ್ತೊಂದು ಸೀದಾ ಬತ್ತೆ ರೂಮ್ದಲ್ಲಿ ಮನಲಿದ ಊರು ತಾರೆಗೆ ಹೋತಿನ ಈಗ ನೀರು ಪಣ್ಣ ಹಾಪುಣತ್ತ ನೀರು ತ ನೆಟ್ಟೆಲ್ಲ ಹೋಗೋಣ ನೀರು ನೆಟ್ಟಡೆ ಹೋಗೋಣ ತುಕ ಏತ್ ತಿಕ್ಕಂಡು ಓಲು ಅಲ್ಲ ಈತ್ ಬನ್ನಲ್ಲಿ ತಿಕ್ಕಂಡು ನಮ್ಮ ಇಲ್ಲಡ ಆತಿನ ಫ್ರೆಶ್ ಲಾಯ್ಕೊಂಡಿ ನೆತ್ತ ತಾಜಾ ಆಯ್ತು ಉಂಡೆ ಮಿತ್ತು ಮುಟ್ಟ పోతాం అదయ్య పుందయ్య బొగేర్ పోయితేనే మరకొండ నెట్టి జంగిలే అందు అయిపోయిందಲ್ಲ మరక ತಬುರುಣ್ಣು ಮಾತ್ರ ಓ ಅಳ್ಳುಂಡಾ ಕೂಡ ಕಿರೆಂಗದ ಬೂರು ನೆಟ್ಟೆ ಗುಜ್ಜತ ಮರಕ ಮಿತ್ತಾರ್ದ ಐಟ್ ಉಂಡಾ ಬಿರಿಯಾನಿ ದರಿತ ಪರಿಮಳ ಅರ್ಕೊಂಡು ಒಂದು ಹೀರೆ ಬಾಸ್ಮತಿ ದರ ಅರಿತ ಪರಿಮಳ ಅರ್ಪಿ ನಲಮೂಲಂಜಿ ಓ ಉಂದೇ ಬತ್ತ ಅವು ಬಾರದು ಇರ ತುಳಿ ಬಾರಿ ಪುರ್ನು ಉಂಡು ನೇಲ ಒಂದೊಂಜಿ ಬಾರದಿರೆ ಓ ನೆಟೆನ್ ಚೂರು ಒಂದಾತ ಪರಿದನು ನೇಲ ಉಂಡು ಅಂದು ಒಂಜಿ ಕೊಯ್ಯೆ ಓಲುಂಡು ತಬುರುಂಡತ ಓ ಮಸ್ತ್ ಪಟ್ಟುಂಡು ತಬುರ್ದ ಒಂದು ತಬುರ್ದ ಪೆಟ್ಟೆ ಪಟ್ಟೆ ತಬುರ್ ಮೇಲು ಬರ್ತಂದ ಪೂಲ್ ಉಂಡ ಕಾರು ಅಮ್ಮ ಕಾರಡು ಪುರ ತಬುರು ಹತ್ತಂಡು ಪೂರ ತಟ್ಟೆ ಹತ್ತು ಕರ್ಕೊಂಡದಕ್ಕೆ ಕರ್ಕೊಂಡು ರೆಡಿ ಆದ ಅರ್ಧ ಗಂಟೆ ಬೇಯರದಿತ್ತೇರು
ಆತಜಾ ಎಲ್ಲೇ ಸಮ ಬೇಯ್ದು ಅವು ಚಪ್ಪೆನಕ ಕಟ್ ಮಾಡ್ಬಿಡಿ.